ನಾವು ಬರ್ಮೀಸ್ ಕಲಿಯುತ್ತಿದ್ದೇವೆ. ಪಾಠದ ವಿಷಯ ಅಡುಗೆಮನೆ ಸಂಗ್ರಹಣೆ. အစားအစာထည့်ဘူး ಆಹಾರ ಸಂಗ್ರಹ ಡಬ್ಬಿ. နေ့လယ်စာဘူး ಊಟದ ಡಬ್ಬಿ. အစားအစာထည့်အိတ် ಆಹಾರ ಸಂಗ್ರಹ ಚೀಲ. ဖရီဇာအိတ် ಫ್ರೀಜರ್ ಚೀಲ. ပလတ်စတစ်အုပ်ဖုံး ಪ್ಲಾಸ್ಟಿಕ್ ರ್ಯಾಪ್. အလူမီနီယံဘူ ಅಲ್ಯೂಮಿನಿಯಂ ಫೈಲ್. ပန်ထရီ ಪ್ಯಾಂಟ್ರಿ. မီးဖိုချောင်ဘီရို ಅಡಿಗೆಮನೆ ಕ್ಯಾಬಿನೆಟ್. မီးဖိုချောင်အန်ဆွဲ ಅಡಿಗೆಮನೆ ಡ್ರಾಯರ್. မီးဖိုချောင်စင် ಅಡಿಗೆಮನೆ ಶೆಲ್ಫ್. အမွှေးကြိုင်စင် ಮಸಾಲೆ ರ್ಯಾಕ್. အိတ်ကလစ် ಚೀಲ ಕ್ಲೀಪ್. ပကံဆေးဆက်ပြား ಪಾತ್ರೆ ಸಾಬೂನು. ပကံဆေးဆက်ဆက်ပြား ಡಿಶ್ ವಾಷರ್ ಡಿಟರ್ಜೆಂಟ್. ပကံဆေးဆက် ಡಿಶ್ ವಾಷರ್. ပကံဆေးစပွန်ဂျ ಪಾತ್ರೆ ಸ್ಪಾಂಜ್. ပကံဆေးဘရက်ရှ် ಪಾತ್ರೆ ಬ್ರಷ್. တိုက်ဆေးဘရက်ရှ် ಸ್ಕ್ರಬ್ ಬ್ರಷ್. တိုက်ဆေးဘတ် ಸ್ಕೌರಿಂಗ್ ಪ್ಯಾಡ್. ပကံအခြောက်စင် ಪಾತ್ರೆ ರ್ಯಾಕ್. မီးဖိုချောင်စလုံး ಅಡಿಗೆಮನೆ ಸಿಂಕ್. စလုံးစစ်ကွက် ಸಿಂಕ್ ಸ್ಟ್ರೈನರ್. စက္ကူတုပ်ပဝါ ಕಾಗದದ ಟವಲ್. တန်ရှင်းရေးအဝတ် ಸ್ವಚ್ಛತಾ ಪಟ್ಟೆ. တန်ရှင်းရေးဝိုက် ಸ್ವಚ್ಛತಾ ವೈಪ್ಸ್. တန်ရှင်းရေးစပရေး ಸ್ವಚ್ಛತಾ ಸ್ಪ್ರೇ. စပရေးဘူး ಸ್ಪ್ರೇ ಬಾಟಲಿ. ရာဘာလက်အိတ် ರಬ್ಬರ್ ಕೈಗೌಸುಗಳು. မှိုက်ပုံ ಕಸದ ಬುಟ್ಟಿ. မှိုက်အိတ် ಕಸದ ಚೀಲ. ပြန်လည်အသုံးပြုပုံ ರಿಸೈಕ್ಲಿಂಗ್ ಬಿನ್. ကွန်ပို့စ်ပုံ ಕಾಂಪೋಸ್ಟ್ ಬಿನ್. ဓမြက်စီ
ಜಾಡು. အမိုက်ကော်ပြား dustpan. ကျမ်းပြင်သုံးအဝတ် ನೆಲದ ಬಟ್ಟೆ. ပြန်လည်အသုံးပြုပုံ ပကံဆေးဆက်ပြား ကျမ်းပြင်သုံးအဝတ် ನೀವು ಈ ಪದಗಳನ್ನು ಎಂದಿಗೂ ನೆನಪಿಟ್ಟುಕೊಳ್ಳಲು ಬಯಸುವಿರಾ? ಫ್ಲಾಶ್ ಕಾರ್ಡ್ಸ್ನ.comಗೆ ಭೇಟಿ ನೀಡಿ ಈ ಕಾರ್ಡ್ ಸೆಟ್ ಮತ್ತು ಇತರ ಸಾವಿರಾರು ಸೆಟ್ಗಳನ್ನು ಉಚಿತವಾಗಿ ಅಭ್ಯಾಸ ಮಾಡಿ. ಲಿಂಕ್ ವಿವರಣೆಯಲ್ಲಿದೆ.